ನಮ್ಮನ ಇಲ್ಲಡಿಲ್ಲತಲೆ ಸಾನ ಉಂಡು ಸಾನದ ಬರಿ ಇಟ್ಕುದೊಂದೇನು ಇಲ್ಲೇ ಕಾಡೆ ತಿರುಪತಿಗೆ ಬೋರೆಂಡು ಅಂಚಾದ ಇಂಗ್ಲು ಇನ್ನು ಬೈಯಾಗೆ ಬೈದಿನಿ ಇಂಗ್ಲು ಅದೇ ಬಾಳ್ದು ಹೋತಲ್ಲ ಮಲ್ಲ ಮಧ್ಯಾಹ್ನ 7 ಗಂಟೆ 7:30 ಇಂಕ್ಲು ಮುಲ್ತು ಪಿದಾಡುವ ಮುಲ್ತು ಪಿದಾಡ್ದು ಆಯ್ತಾ ಪೂರ ವೀಡಿಯೋ ನೀಕಲ್ಲಿ ಶೇರ್ ಮಲ್ಪ ಅವೇ 4 ದಿನ ಮುಟ್ಟ ಅಲ್ತಾನೆ ಆಪುಡು ಅಂಚೆ ನೀನಿ ಬತ್ತೀನಿ ಜೋಕ್ಲೆ ರಜೆ ಪಾಡ್ಪದು ಸಾಕಂಡು ಮಧ್ಯಾಹ್ನ ದೊಂಬು ಬತ್ತೀನಿ ಅಂಚ ಮೋನದ ಸೇಪುರ ಊಟ ಆತು ಸಾಕಾದು ತೆಕ್ಕುಲ್ನಿ ಬಯ್ಯ ನನ್ನ 5 ಗಂಟೆ ನಾನು ಒನಸ್ ಮಾಡ್ತಿದ್ದೆ ಒಂತೆ ಬರ್ತಾಯಿವೆ ಒನಸ್ ಮಾಡ್ತು ಬೇಗ ಚೆಪ್ಪುನು ಬೊಕ ಎಲ್ಲ ಕಾಣ ಬೇಗ ಲಕ್ಕರೆ ನಿಂತ್ಲಿದ್ದು 4 ಗಂಟೆ ಬೊಕ ಕೆಲವು ಜನಗಳ ಫ್ಯಾಮಿಲಿ ಪೂರ ಬರ್ತಿರು ಅಂಚಾದು ಇನ್ನಿತ್ತ ಯಾನು ಲಾಗುನು ಇಡೇಗೆ ಅಂತ ಎಲ್ಲ ಇಲ್ಲುತ್ತಲೆ ನನ್ನವ್ರೆ ಏನು ತೋಜವೆ ಇಲ್ಲದ ಬ್ಲಾಗ್ ಪುರ ಎತ್ತೆ ನಾನು ತೋಜವ ಜಾನು ಮೂಲೆ ತುಲೆ ಒಂತೆಂತೆ ತೋಜು ಮುಂದೆ ಸಾಲು ನಾನಿವರ ತೋಪ ಅಂತೆ ನಾನು ಅಂತೆನ ಇಜ್ಜಂಗೆ ಗೊತ್ತುಜಿ ಈ ವಿಡಿಯೋದ ಪಾರ್ದು ಜನ ಅಂದ್ಯಾನು ಒಂದು ಸಾನ ಮಿಕ್ಸಿಗ್ಲ ಉಂಡು ಮೂಲ ಉಂಡು ಉಲಾಯ್ಡು ಉಂಡು ದೈವದೇವರು ಪೂರ ಉಳ್ಳೇರು ಮಸ್ತ್ ಜನ ಅಂಚೆಂಗೆ ಮಸ್ತ್ ಜನ ಮೆಂಬರ್ಸ್ ಇಲ್ಲ ಇತ್ತೆ ಬಕ್ಕ ಏನ ಬಂಡ ಯಾನು ಇನ್ನಿತ್ತ ಇದೆಗೆ ವೆಣ್ ಮಲ್ಪೆ ನೆಕ್ಸ್ಟು ಎಲ್ಲದೇಟು ತಿರುಪತಿ ಪೋಪಿನ ಪಂಪನು ಗೊತ್ತಾಳೆ ಚಾವಡಿದ ಕಡೀಟೆ ಒಂಜಿ ದೈವಲ್ಲಿ ಸತ್ಯದೇವತೆವು ಅಂಚನೆ ಇಂಥ ವ್ಲಾಗ್ ನಾನು ಇದೆಗೆ ಏನು ಮಲ್ಪೆ ಎಲ್ಲ ತಿಕ್ಕುವೆ ನಿಖಲೆಗೆ ನನ್ನದ ದೇವಸ್ಥಾನದ ಪೂರ ನಿಖಲೆಗೆ ನಿಕಲ್ಡಪ್ಪ ಶೇರ್ ಮಲ್ಪೆ ಅಂಚನೆ ಎನ್ನ ಚಾನಲ್ ಏರ್ತು ಇಜಾರು ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಮಾತಾರೆಲ್ಲ ಬಾಯ್. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಎಂಚಲ್ಲ ಮಾತಾಡಲ್ಲ ಕಾಂಡೆ ಕಾಂಡೆ ಸ್ವಲ್ಪ ಕಾಂಡೆ 4 ಗಂಟೆ ಆಗ್ತದೆ ಎಂಕಲು ಯಾನು ಲಕ್ಕದಿತ್ತೆ ಪುಳಿಯೋಗರೆ ಮಲ್ಪರೆಗೆ ಅಂದು ಪೂರ ಗ್ಯಾಸ್ ಪೂರ ಉಚ್ಚಿದ್ದು ಕರೆಕ್ಟ್ ಅರೆ ನೀರು ಬಾರ್ದಿತ್ತೆ ಪುಳಿಯೋಗರೆ ಮಲ್ಪರೆಗೆ ಕಾಂಡೆ ಮಾತೆಲ್ಲ ಸುಮಾರು ಜನ ಬರ್ತಾರೆ ಈಗೋಸ್ಕರ ಪುಳಿಯೋಗರೆ ಮಲ್ತಲ್ಲ ರಗಲ್ಲ ಹೆಜ್ಜೆ ಬಂದು ಪುಳಿಯೋಗರೆ ಮಲ್ತೊಂದಿಲ್ಲ ಇತ್ತೆ ನನ್ನ ಮೀದು ಪೂರ ಮೀಯೋಡು ನನ್ನ ಪೂದು ಬೆಂದಿರು ಬೆಚ್ಚ ಮಲ್ಪರೆ ಮೀಯರೆಂಡು ಅಂಚ ನನ್ನ ಸುಮಾರು ಪೂರ ಬೇಲೆ ಬೊಕ್ಕ ಬೊಕ್ಕ ಒಂಜೆ ರೆಡಿ ಮಲ್ಪು ನಿಕಲ್ಡಪ್ಪ ಒಂಜೆ ಶೇರ್ ಮಲ್ಪೆ ಅನ್ನ ನನ್ನ பத்து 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 இந்த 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 போவே ಪೂಜೆ ಆವೊಂದುಂಡು ಇತ್ತೆ ಮುಡಿಪು ಉಂಡತೆ ಮುಡಿಪು ಕಟ್ಟು ಇರತ್ತೆ ಅವೇನಿತ್ತೆ ಕೊನರೆಗೆಂಕುಲು ತಿರುಪತಿ ಪೂರ ಪೋಪೆರೆ ಅಂಜನೊಕುಲು ಸುಮಾರು ಜನ ಉಲ್ಲೆರ್ ಅಂಚಾದ್ ಇತ್ತೆ ಮುಡಿಪುದ ಕಾಸು ಪಿದಾಯ ಪತ ಮೊನ್ನಗ ಪೂಜೆಡ್ ಪೂರ ಪೋವೊಂದುಲ್ಲೆರ್ ನಿಕುಲ್ಲ ತೂಲೆ ಏನ ಪೂರ ಮಲ್ಪೆರ್ ಅಂದ್ ಮುಡಿಪುದ ಕಾಸುನು ಕ್ರಮೋಟ್ಟೆ ಪೂರ ಕೊನರೆ ಉಂಡು ಅಂಚಾದ್ ಆ ಕ್ರಮನ್ ಪೂರ ಮಲ್ತೊಂದುಲ್ಲೆರ್ ತೂಲೆ ನಿಕುಲು ಪೂರ ಪೂಜೆ ಮಲ್ಪೆರ್. ಅನೇಕ ಥರದ ಹೆಚ್ಚಿನ ಬಿತ್ತಿನ ತುಂಬ ಕ್ಷೇಮ ಕೊಟ್ಟು ಕುಟುಂಬಗಳಿಗೆ ಪೋಯಿನಪ್ಪ ಬತ್ತಿನಪ್ಪ
ಗಾಡಿ ಎಂಕಲ್ಲ ಜಾಲ್ಮುಟ ಗಾಡಿ ಬತ್ತಜಿ ಅರ್ಧಡೆ ಉಂತಾದೆ ರಂಜಾದ ಎಂಕಲು ಗಾಡಿ ಇತ್ತಿನಡೆ ಪೂರ ನಡತೊಂದು ಪೋಂದುಲ್ಲ ಎಂಕಲಿತ್ತೆ ಇತ್ತೆ ಎಂಕಲು ಗೋವಿಂದ ಪಾಡೊಂದು ತಿರುಪತಿಗೆ ಕುಲ್ರನ ಇತ್ತ ಪಿದಾಡಿಯ ಅಂಚನೆ ಇಂಥ ವ್ಲಾಗ್ಲ ಎಡೆಗೆ ಎಂಡ್ ಮಲ್ಪೆ ನನ್ನ ತಿರುಪತಿ ಹೋದಾಗ ಕಲ್ತ ಪೂರ ಏನ ಪೂರ ಹಾಕೊಂಡು ಎಂಜ ಒಂದು ಬಂದ ನಿಕಲೆ ಪೂರ ನಿಕಲ ಪಯನ್ ಪೂರ ಶೇರ್ ಮಲ್ಪೆ ಇತ್ತೆ ಅನಿ ಇಂಥ ವ್ಲಾಗ್ನ ಎಂಡ್ ಮಲ್ಪೆ ಎಂಕಲು ನನ್ನ ಇತ್ತೆ ಎಂಕಲು ತಿರುಪತಿ ಹೋದರ್ಪ ಮಾತೆರೆಗ್ಲ ಬಾಯ್.